ಶಿಬಿರ ನಮ್ಮ ಆಯೋಜನೆ ಅಂತಂದ ಈ ರಕ್ತದಾನ ಶಿಬಿರದ ಎಲ್ಲಿಯ ಉದ್ಘಾಟನಾ ಅವಧಿ ನಡೆಪೆರಂಡು ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಸ್ಥಳೀಯರ ನಂಚಿನ ಜ್ಯೋತಿ ಕೋಟ್ಯಾನ್ ಅಸೈಗೋಲಿ ಮೇರೆ ವೇದಿಕೆ ಬರಡು ಬಂದು ಕೇಳಂದಲ್ಲ ಅಂಚನೆ ಭಾಸ್ಕರ್ ಪಟ್ಟೋರಿ ಮೇರ್ಲ ವೇದಿಕೆ ಬರಡು ಸಂಘದ ಅಧ್ಯಕ್ಷರಾಗಿನ ಸನತ್ ರೈ ವೇದಿಕೆ ಬರಡು ಇನ್ನಿತ ರಕ್ತದಾನ ಶಿಬಿರದ ಸಂಚಾಲಕರಾಗಿ ನಂಚಿನ ಗೋವಿಂದ್ ಸಾಲಿಯನ್ ಕಕ್ಕಿ ಮಜಲ್ ಮೇರ್ಲ ವೇದಿಕೆ ಬರಡು ಬಂಡದ ವಿನಂತಿ ಮತ್ತೊಂದು 25 ಕಾರ್ಯಕ್ರಮದ ಒಂಜಿ ಮಲ್ಲ ಆಲೋಚನೆದ ಸರಣಿ 10ನೇ ಕಾರ್ಯಕ್ರಮ ನನ್ನಲ ಎಂಕಲ ಕನ್ನೆದುರು 15 ಕಾರ್ಯಕ್ರಮ ನಿರಂತರವಾದ ನಡೆಪೆರಂಡು ಈ ಮಾತಾ ಕಾರ್ಯಕ್ರಮಗಳ ಮಾಧ್ಯಮಗಳ ಸಹಕಾರ ನಿರೀಕ್ಷೆ ಮತ್ತೊಂದು ದೀಪ ಪ್ರಜ್ವಲನದ ಮೂಲಕ ಕಾರ್ಯಕ್ರಮ ಉದ್ಘಾಟನೆ ಮಾಡಿದೆ ಭಾರತ ಮಾತೆಗೆ ಪುಷ್ಪಾರ್ಚನದ ಮೂಲಕ ಈ ಕಾರ್ಯಕ್ರಮದ ಉದೀಪನ ಕೊರಡು ಮಾಡಿದೆ ಕೇಳಂದಲ್ಲ ರಕ್ತದಾನ ಪನ್ಪುನ ಬಹಳ ಶ್ರೇಷ್ಠವಾಯಿನ ದಾನ ದಾನಲೇಡು ಅನ್ನದಾನ ವಿದ್ಯಾದಾನ ಮತ ಉಂಡು ಅಂಚೆನೆ ರಕ್ತದಾನ ಬಹಳ ಶ್ರೇಷ್ಠವಾಯಿನ ದಾನ ಜೂನ್ 14ನೇ ದಿನ ರಕ್ತದಾನದ ದಿನ ತಂದು ಆಚರಣೆ ಮಾಡ್ಬೇರು ರಕ್ತದಾನ ಪನ್ಪಿನ ಒಂಜಿ ಮನುಷ್ಯನ ಜೀವನ ಉರಿಪಿನಂಚಿತ್ತಿನ ಒಂಜಿ ಪುಣ್ಯ ಕಾರ್ಯ ಎಲ್ಲರೆಲ್ಲ ಒಂಜಿ ತಪ್ಪು ಅಭಿಪ್ರಾಯ ಉಂಡು ರಕ್ತದಾನ ಕೊಳ್ಳಾದಾರೆಗಳ ಜೀವದಾರ ತೊಂದರೆ ಆಪುಣ ಪನ್ಪನಂಚಿತ್ತಿನ ಒಂಜಿ ಅಪನಂಬಿಕೆ ಉಂಡು ನಿಜವಾದ ರಕ್ತದಾನ ಮಲ್ತುಂಡ ಶರೀರದ ಇತ್ತಿನಂಚಿತ್ತಿನ ಕೊಲೆಸ್ಟ್ರಾಲ್ ಪ್ರಮಾಣ ಕಮ್ಮಿ ಆಪುಡು ಅಂಚನೆ ಹೃದಯಘಾತ ಮತ್ತ ಆಪಿನೋವು ಕಮ್ಮಿ ಆಪುಡು ಜವನೇರು ಹೆಚ್ಚೆಚ್ಚ ರಕ್ತದಾನ ಮಲ್ತೇರಂದಾಂಡ ಅಕನ ಶರೀರಡ್ ತೇಜಸ್ಸು ವೃದ್ಧಿ ಆಪುಂಡು ಪನ್ಪನೋ ಇಂಕುಲು ವಿಜ್ಞಾನ ಕಲ್ತಿರ್ತೀನ ಅಂಚನೆ ರಕ್ತದಾನ ಮಸ್ತ್ ಜನಕುಲು ನಿಕುಲು ಜವನೇರು ಐನಾತು ಉತ್ಸಾಹ ಹುಮ್ಮಸ್ಸಡು ಪ್ರತಿ 3 ತಿಂಗಳು ರಕ್ತದಾನ ಮಲ್ಪೊಲಿ 17 ವರ್ಷದ ಅಚ್ಪತ್ತೈನ ಆರೋಗ್ಯ ಇತ್ತನಂದಾಂಡ ಎಲ್ಪ ವರ್ಷ ಮುಟ್ಟಲ ಒಂಜಿ ಮನುಷ್ಯ ತನ್ನ ಸರಾಸರಿ ಜೀವಿತ ಅವಧಿ ರಕ್ತದಾನ ಮಲ್ಪೊಲಿ ಪನ್ಪಿನ ವಿಜ್ಞಾನ ಪಲ್ಪೊಡು ಅಂಚದಾಯನ ನಿರ್ಧಾರ ಇಂಕು ಪೂರವಂತೆ ಅರ್ಧ ಪ್ರಾಯ ಅವನ್ ಬತ್ತಡು ಐನಾತ್ ರಕ್ತ ಕೊರಿಯರ್ ಎಂಕ್ಲೆಗ್ ಕಷ್ಟ ಅಂಚಾದಿ ಪುನಗ ನಿಕ್ಕುಲ ಐನಾತ್ ಜವನೇರು ನೆಕ್ ತುಂಬು ಬತ್ತದು ಪ್ರತಿ 3 ತಿಂಗಳು ತತ್ತ 4 ತಿಂಗಳು ಅಂಡಲ್ಲ ರಕ್ತದಾನ ಮಲ್ತದು ಏನಾಂಡ ಒಂಜಿ ಕಷ್ಟುಡು ಉಪ್ಪುನಕ್ಲೆ ಸಹಾಯ ಮಲ್ಪೋಡು ಅಂಚೆನೆ ಇವರಿಯನ್ನ ಪ್ರಾಣಾಪಾಯನ ತಪ್ಪಿಸಾವುಡು ಅಕ್ಲೆ ಜೀವದಾನ ಕೊರಡು ಬಂದು ವಿನಂತಿ ಮಲ್ತೊಂದು ಏನಿ ಎಲ್ಲಿಯ ಒಂಜಿ ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಪ್ರೀತಿಡ್ ಏನಾನು ಆಹ್ವಾನ ಮಲ್ತಿನ ಮಾತ ಸಂಘಟನೆಗೆ ಯಾನು ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ ಅಂಚನೆ ರಕ್ತದಾನ ಮಲ್ಪರ ಬತ್ತು ನಂಚಿನ ಮಾತ ಜವನರಿಗೆ ಯಾನು ಸೊಲ್ಮೆ ಸಂದಾವನ್ನು ಈತೊಂದು ಕಾರ್ಯಕ್ರಮ ಮಲ್ಪರಲ್ಲಿ ಅನುಮತಿ ದೇವರಿಗೆ ಪ್ರಥಮವಾದ ವಂದಿಸುವಂದಿಲ್ಲ ಅಂಜನೆ ರಕ್ತದಾನ ಶಿಬಿರ ಅಂತಿದ್ದಾರೆ ಅವು ಭಾರಿ ಮಲ್ಲ ಕಾರ್ಯಕ್ರಮ ದಯಪಂಡ ರಕ್ತ ನಮ್ಮ ನೆತ್ತೆರಿಜ್ಜ ಅಂದೆ ಸೈಯರಬಲ್ಲಿ ಏರ್ಲ ಅಂಚಿನೇ ಒಂದು ದೇಹ ಉಪ್ಪು ಒಂದಿಂದು ಅಂಚನೆ ನಮ್ಮ ಭಾರತೀಯ ರೆಡ್ ಕ್ರಾಸ್ ಸಂಸ್ಥೆ ಲೇಡಿ ಗೋಷನ್ ಹಾಸ್ಪಿಟಲ್ ಪೇಷಂಟ್ಗಳಿಗೆ ಫ್ರೀ ಆದ ಉಚಿತವಾದ ಕೊರ್ಪುನಂಚಿನ ಸಂಸ್ಥೆ ಅಲ್ಪ ₹1 ಕಾಸು ತೆತ್ತೊಂದೆ ನಮ್ಮ ಅಲ್ಪದ ಪೇಷಂಟ್ ನಕಲಿಗೆ ಲೇಡಿ ಗೋಷನ್ ಪೇಷಂಟ್ ನಕಲಿಗೆ ಫ್ರೀ ಆದ ಕೊಡ್ಪ ಬಾಕಿದ ಹಾಸ್ಪಿಟಲ್ಗೆ ರಿಪ್ಲೇಸ್ಮೆಂಟ್ ಇಜ್ಜಂದೆ ಎಂಗ್ಲು
ನೆತ್ತೆರನ್ನು ಕೊರಲೊಂದುಲ್ಲ ಇಂಚಿನ ಪೂರ ಕಾರ್ಯಕ್ರಮವನ್ನು ಮಲ್ಕೊಡ್ ಬಂದಾಂಡ ನಿಕಲಂಚಿನ ಪೂರ ಸಂಘಟನೆಗಳು ನಮ್ಮ ಜಿಲ್ಲೆದ ಪೂರ ಸಂಘಟನೆ ಆವಡು ಅಂಚನೆ ನಮ್ಮ ಸ್ಕೂಲ್ಸ್ ಆವಡು ಕಾಲೇಜ್ ಆವಡು ಅದು ಪೂರೆಲ್ಲ ನಮಗೆ ಸಹಕಾರ ಮಲ್ಪನೆ ದ್ವಾರ ಇಂಚಿನ ಕಾರ್ಯಕ್ರಮ ಮಲ್ಪೆರೆಗೆ ಸಾಧ್ಯವಾಗುಂಡು ನಿಕಲ್ನ ಇಂದು 25ನೇ ವರ್ಷ ನನ್ನ 100 ವರ್ಷ ಆಚರಣೆ ಮಲ್ಪುನಂಚಿನ ಭಾಗ್ಯನ ಕೊರಡು ಬಂದು ಯಾನ್ ಪ್ರಾರ್ಥನೆ ಮಲ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಎಂಕ್ಲೆಗೆ ರಕ್ತದಾನ ಶಿಬಿರ ಮಲ್ಪರೆ ಅನುಮಂತಪುರ ನಿಕ್ಲೆ ವಂದಿಸೊಂದಿಲ್ಲ. ಜೈ ಹಿಂದ್, ಜೈ ಕರ್ನಾಟಕ. ಇಂಡಿಯನ್ ರೆಡ್ ಕ್ರಾಸ್ ಸೊಸೈಟಿ ಅಂಚನೆ ರೇಡಿಕೋಶನ್ ಆಸ್ಪತ್ರೆದ ಸಿಬ್ಬಂದಿ ನೆಂಚಿನ ಪ್ರೈವೇಟ್ ಶಾಲೆಯ ಮೇರೆಗೆ ಪತ್ತನಂಚಿನ ಮಾತಾ ಬಿನ್ನರಿಗೆ ಸಂಚಾಲಕರು ಶಾಲು ಬಾರಡು ಬಂಡದೆ ವಿನಂತಿ ಮಂತಂದಲ್ಲ. ಕಾರ್ಯಕ್ರಮಗಳ ನಿಖಲ ಮಾತಾ ಸಹಕಾರ ಎಂಗ್ಲೆಗೆ ಇಂಚಿನ ಬೋರ್ಡು ಬಂದು ಏನೊಂದು ಈ ಉದ್ಘಾಟನಾ ಅವಧಿನ ಇಡೆಗೆ ಮುಕ್ತಾಯ ಮಂತಂದಲ್ಲ. ಜೈ ಶ್ರೀರಾಮ್.